ಬಾಲ್ ಬಾಲ್ ಆಂದ್ ಅಂಚ ದಕ್ಕುನ್. ಸಾನ್ವಿ ರಾಜರ್ ಒಂಜಿ ದಿನ ಲೈವ್ ಬರೋಡೊಂದು ಉಲ್ಲ ಗೈಸ್. ನಿಕ್ಲೆ ಪನ್ಲೆ ಏಪ ನಿಕುಲು ಪೂರ ಫ್ರೀ ಉಪ್ಪುವಾರ್, ಸೊ ವಾ ಟೈಮ್ ಲೈವ್ ಬತ್ತನ ನಿಕ್ಲೆಗ್ ಈಸಿ ಆಪುಂಡು ಪಂದ್ ಎಂಕೊಂಜಿ ಇನಿತ ವಿಡಿಯೋದ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಇಂಚಿ ತುಬೆ ನಾನು ಒಂತ ದೆಕ್ಕೋಡ ಒಂತ ದೆಕ್ಕಲೆ. ನಮ್ಮ ಮಾಮ್ಸ್ ಕಿಚನ್ ನಿತುಲೆ ದಿವ್ಯ ಜಿಂಜ ಒಂದುಲ್ಲೇರ್, ಮರ್ದ್ ಜಿಂಜ ಒಂದುಲ್ಲೇರ್, ಮೆತ್ತದ ಮರ್ದ್, ಸಾರಿ ಮೆತ್ತದ ಏನೇ ಓಮದ ಮರ್ದ್, ಓಮದ ಮರ್ದ್ ಜಿಂಜ ಒಂದುಲ್ಲೇರ್ ತುಲೆ. ಅಂದು ನಮ್ಮ ಮುಟ್ಟದೆ ಸುರತ್ ಕಲ್ಲುದು ಇನಿ ಪಾರ್ಸಲ್ ಅಂಚಾದ್ ಜಿಂಜ ಒಂದುಲ್ಲೇರ್. Hi buds family guys, good morning ಮಾತಾಡಿಗ್ಲ. ಏನಿತ vlog daily routine vlog ಒಂಜಿ ಮಾಮ್ಸ್ ಕಿಚನ್ the Kannada channel the ವಿಡಿಯೋಗೋಸ್ಕರ ರೆಡಿ ಆತ ಯಾನ್. ಇನಿತ ವಿಡಿಯೋ ಯಾನ್ ಪಂಡ ಎನಿ ಮಲ್ಪನ ವಿಡಿಯೋ ಯಾನ್ ಬಾಲೆ ಕೊರ್ಪಿನ ಫುಡ್ the ಬಗ್ಗೆ ಯಾನ್ ಆ ವಿಡಿಯೋ ಪನ್ಪೆ. ಸೊ ತೂವಲಿ ನಿಕ್ಲೆಗ್, ಬಟ್ ವಿಡಿಯೋ ಬೂರಿ ಪೆಟ್ಟಿಗೆ ಪನ್ಪೆ. ನಾವು ಲಿಂಕ್ ಪಾಡ್ದುಪ್ಪೆ, ನಮ್ಮ ಈ ತುಳಿತ ಚಾನಲ್ನ ಲಿಂಕ್ ಪಾಡ್ದುಪ್ಪೆ ಬೋಡಿತ ನಾವು ತೂವಲಿ. ನನ್ನ ಬೇಬಿ ಟಿಪ್ಸ್ ಪೂರ ನಿಕ್ಲೆಗ್ ಆ ಚಾನಲ್ ತಿಕ್ಕೊಂಡು. ಅಂಚನೆ ನಮ್ಮ ಮಲ್ಪುನ ಹೋಮ್ ಪ್ರಾಡಕ್ಟ್ಸ್ ಎರೆ ಮಾತ ಗೊತ್ತಿಜ್ಜಿ ಅಕ್ಲೆ ಪನೊಂದಿಲ್ಲ, ಹೋಮ್ ಮೇಡ್ ಸಿರ್ಲಾಕ್, ರಾಗಿ ಸರಿ, ಅಂಚನೆ ನಟ್ಸ್ ಪ್ರೋಟೀನ್ ಪೌಡರ್, ಅಂಚನೆ ಮಾತ ತರಹದ ಡ್ರೈ ಫ್ರೂಟ್ಸ್ ಲಡ್ಡು ಆವಡ್, ರಾಗಿ ಸರಿ ರಾಗಿ ಲಡ್ಡು ಆವಡ್, ಅಂಚನೆ ಸಾಂಬಾರ್ ಪೌಡರ್ ಮಾತಲ ಉಂಡು. ನಿಕ್ಲೆಗ್ ಈ ಪ್ರಾಡಕ್ಟ್ಸ್ ಪ್ರಬೋಡಿತನ ಸ್ಕ್ರೀನ್ ಒಂಜಿ ನಂಬರ್ ಪಾಡೊಂದಿಲ್ಲ, ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪು, ಬೈ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಸೊ ಈತೇನ್ ಪನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗದೆ. ಗುಡ್ ಮಾರ್ನಿಂಗ್ ಶಾನ್ ಬಾಬಾ, ಗುಡ್ ಮಾರ್ನಿಂಗ್. ಕಾಂಡೆ ಕಾಂಡೆ ಲಕ್ಕ ದಾದ ಅನ್ಪು ನೀರು? ಕಾಂಡೆ ಕಾಂಡೆ ಲಕ್ಕ ದಾದ ಅನ್ಪುನ್ ಗಬ್ಬುನ್? ಪೂರಾ ಬ್ಯಾಂಡೇಜಿನ್ ಪೂರಾ ಓಲೋಲ್ ಪೂರಾ ಮಲ್ತದು ಗಬ್ಬುನೆ. ಹಾಯ್ ಮಲ್ಪ್ಲೆ, ಹಾಯ್. ಇಂಗನ ಬಾಬಾ ಇತ್ತೆ ಜಸ್ಟ್ ಲಕಿನ ಹತ್ರ ತುಲೆ. ಭಯಂಗ ಒಂದುರ್ಲೇರು, ಭಯಂಗ ಒಂದುರ್ಲೇರು ಅತ್ತೆ ಮುದ್ದು. ಹಾಂ ಚೆನ್ನ ಪಾತಿರ್ಲಿದ್ದಲ್ಲ ಗಟ್ಟಿ ಚೋಚಿಯಾರೇ? ಹೌದಾದ್ ಬ್ಯಾಂಡೇಜ್ ಒಡಿ ಪಾಡ್ನ, ಬ್ಯಾಂಡೇಜ್ ಒಡಿ ಕಾರಿಗೆ. ಸಾನ್ ಬಾಬಾ ತುಲೆ ಮೋನೆಗೆ ಪ್ಲಾಸ್ಟರ್ ಪಾಡೊಂದೇರು ದಯ ಸಾನು. ಮೋನೆಗೆ ದೇಗ್, ಬಾಯಿಗೆ ದೇಗಿರ್ ಪ್ಲಾಸ್ಟರ್ ಪಾಡೊಂದಿನಿ. ಹೌದಾ ಆದಿ? ಆಯಾತಂಡೆ ಆಯಾತಂಡೆ ಅದು ದಾದಿ ದಾದಿ ಒಂದು ಮಾತಾ ದಾದಿ ಕೊಟ್ಟು ಮಾಡ್ಬಲೆ ಮಂದಿರ ಪುರ ಮಾಡ್ಪಲೆ ಮಾಡ್ಪಲೆ ಪೋಕ್ರಿ ಮೇಸಿ. ಹಾಂ ಬಡ್ತಾನೆ ಮನ್ಪಯ್ಯಾರ ತೇರು. ನಮ್ಮ ಮಾಮ್ಸ್ ಕಿಚನ್ ನಿತುಲೆ ದಿವ್ಯ ಜಿಂಜ ಒಂದುಲ್ಲೇರ್, ಮರ್ದ್ ಜಿಂಜ ಒಂದುಲ್ಲೇರ್, ಮೆತ್ತದ ಮರ್ದ್, ಸಾರಿ ಮೆತ್ತದ ಏನೇ ಓಮದ ಮರ್ದ್, ಓಮದ ಮರ್ದ್ ಜಿಂಜ ಒಂದುಲ್ಲೇರ್ ತುಲೆ. ಅಂದು ನಮ್ಮ ಮುಟ್ಟದೆ ಸುರತ್ ಕಲ್ಲುದು ಇನಿ ಪಾರ್ಸಲ್ ಅಂಚಾದ್ ಜಿಂಜ ಒಂದುಲ್ಲೇರ್. ಮೆತ್ತ ಫುಲ್ಲು ಗೀ ಗೀ ಫುಲ್ಲು ಉಂಡ ಬೈದನದೆ. ಸೊ ಒಂದೇನು ಕರೆಕ್ಟ್ ಆದಾಗಲೂ ಮಿಕ್ಸ್ ಮಂತದ್ದು ಬೇತೆ ಒಂಜಿ ಸ್ಟೀಲ್ದ ಪಾತ್ರೆ ಪಾಡೋಡು ಅದ ಸರಿ ಹಾಕೊಂಡು. ಆ್ಯಕ್ಚುಲಿ ಒಂದು ಕಾಲು ಕೆ ಜಿ ದಾತೆ, ಬಟ್ ಒಂಚೂರು ಜಾಸ್ತಿ ಮಂದ ಜಾಸ್ತಿ ಪೋಂದುಂಡು. ಚಂಚ ದಾದಾಗೆ ಸಾನ್ ಬಾಬನ ಕಾಂಡೆ ಕಾಂಡೆ ಕೆಲವು ಬ್ಯಾಂಡೇಜ್ ಪತ್ತೊಂಬತ್ತಿತ್ತು ಇರೇಗ್ ಪಾಡ್ರೆಗೆ ಬೊಕ್ಕ ದಿವ್ಯ ಚಿಕ್ಕಿ ಪೂರ ಪಾಡ್ರೆಗೆ ಒಡೆ ಪೋಂಡವು ಬ್ಯಾಂಡೇಜ್, ಬ್ಯಾಂಡೇಜ್ ಒಡೆ ಪೋಂಡು ಸಾನು. ಒಡೆ ಪೋಂಡು ಬ್ಯಾಂಡೇಜ್ ಅಡೆ ಪೋಂಡೆ ಪೋಲಿ. ಸಾನ್ವಿನ ತೊಂಬತ್ತೆ ಇತ್ತೆ ಬ್ರಷ್ ಮಲ್ಪುನ ಟೈಮ್ ಇತ್ತೆ ಸಾನ್ವಿನ. ಅದೇ ಸಾನ್ವಿ ಒಂದು ಅಮ್ಮನ ಬ್ರಷ್ ಸಾನ್ವಿನ ಇವತ್ತು ಮಲ್ಲ ಬ್ರಷ್ ಸಾನ್ವಿನ ಅಂತೆ ಸಾನು ಏತು ಮಲ್ಲ ಬ್ರಷ್ ಏತಿಲೆ ಸಾನ್ವಿ ಗುಲ್ ದೆಕ್ಕಂದಲ್ಲಿ ಇರ್ತಲೆ ಎಂಗಲ ಬಂಗಾರ ಏತು ಕಾರಣ ಎಲ್ಲ ಬ್ರಷ್ ಉಂಡು ಗೈಸ್. ಬಟ್ ಅರೆಗೆ ಎನ್ನ ಬ್ರಷ್ ತೂದು ಅರೆಗ್ಲ ಮಲ್ಲ ಬ್ರಷ್ ಬೋರ್ಡ್ಗೆ ಐಕೋಸ್ಕರ ಕೂಡ ಮೆಲ್ಲ ಬ್ರಷ್ ಕನ್ಪದಿ ನಮ್ಮ ಅಂಚಿನ. ಅದೇ ಸಾನು ಎನ್ನ ಪೆಂಗ್ವಿಂದ ಬ್ರಷ್ ಉಂಡು, ಪೆಂಗ್ವಿಂದ ಬ್ರಷ್. ಟಾಟಾ ಪೋತುನಾ? ಟಾಟಾ ಪೋತುನ ದೇವು ಅವಲೇ ಅವು ಪೇಸ್ಟ್ ಪೇಸ್ಟ್ ಅದೇ. ಹಾ ಕೂಲ್ತೆಕ್ಕ ಎಂಚ ತೋಜಲ್ಲ ನಮ್ಮ ಗೈಸ್ ನಕ್ಲಿಗೆ ಎಂಚ ತೆಕ್ಕು? ಹಾ ಮಿತ್ತಿಂಚ ಹಾ ಹಾ ಅಂಚ. ಓ ಅಮ್ಮ ಪೇಸ್ಟ್ ಪಾಡ್ದಿರ, ಅಮ್ಮ ಅಮ್ಮ ಪಾಡಿಯರು, ಪೇಸ್ಟ್ ಪಾಡಿಯರು ಪಾಡ್ದಾತಂಡೆ ತುಲೆ ನೂರ ಬೈದೀನಿ ಅವೇ ಇರ್ದೆಕ್ಕಲೆ ಇರ್ದೆಕ್ಕಲೆ ಮುದ್ದ. ಹಾ ಇರ್ದೆಕ್ಕಲೆ ಮುದ್ದ ಉದಾಸೀನದ ತುಲೆಂಗಲ ಸಾನ್ ಬಾಬದ ಮೀನಾಗ ಪೂರ ತುಲೆ ಒಂದು ಪೂರ ಗೊಬ್ಬುನ ಟಾಯ್ಸ್ ಪೂರ ಕನಪೇರಿಡೆಗೆ ಗೊಬ್ಬರೆಗೆ ಬಾಲ್ದಿ ರಂಜಿ ಉಂಡು ತುಲೆ, ಬಾಲ್ದಿ ರಂಜಿ ಡಬ್ಬೆ ಅದೇ. ಅದೇ ಶಾನ ತುಕೆ ತುಪೆ ಏ ಜೀವಂತೆ ಉಂಡು ತಿಕ್ಕಲೆ ಶಾಕಾತ ಜವು ಇಂಚಿ ಚಾಕ ತುಪೆ ನಾನು ಒಂತ ದೆಕ್ಕೋಡ ಒಂತ ದೆಕ್ಕಲೆ ಒಂತ ದೆಕ್ಕಲೆ ಗೈಸುಲೆ. ಅಮ್ಮ ಮುಲ್ಲು ಚಾ ಮಲ್ ತಂದುಲ್ಲೇರು ಏರಾಗಿದ್ದು ಚಾ ಲಾಸ್ಟ್ ಕಮ್ಮರ್, ಲಾಸ್ಟ್ ಕಮ್ಮರ್ ಎಂಗಲ ರಾಜರು. So ರಾಜರಿಗೆ ಚಾ ರೆಡಿ ಮಂತೊಂದುಲ್ಲೆ ರಂಚನೆ ದಾದೇನು ಸ್ಪೆಷಲ್ ನಂಗೆ ತೊಲೆ ಫುಲ್ ಕಲರ್ಫುಲ್ ಆದ ತೋಜೊಂದುಂಡು ಶೇಮಿಗೆಗ್ ಫುಲ್ಲು ಏನಿ ಕ್ಯಾರೆಟ್ ಬೀನ್ಸ್ ನೀರುಳ್ಳಿ ಪೂರ ಪಾರ್ದು ಒಂಚೂರು ಸೋಕ್ ಮಲ್ತದು ಅತೆ ಕೊರೊಂದುಲ್ಲೆ ರಮ್ಮತುಲೆ ಕಾಮ್ ನಾನು ರಾಜರು ಬರ್ಪಿನ ಮಾತ್ರ ಬಾಕಿ ಅಂದ್ ರೆಡಿ ಇದೀ ಓಡಲ್ಲ ಇಂಚ ರೆಡಿ ಇದೀ ಓಡ್ ರಾಜರಿಗೆ ರಾಜರ್ ಜಸ್ಟ್ ಬಾತ್ ಕುಲ್ದು ತಿನ್ಪಿನ ಮಾತ್ರ ರಾಜರ್ನ ಬೇಲೆ ಬಕ್ಕೆ ದಾದ ಸ್ಪೆಷಲ್ ಮಲ್ದಾರ್ ಮಧ್ಯಾಹ್ನ ಮಧ್ಯಾಹ್ನ ಅಮ್ಮನ ಸ್ಪೆಷಲ್ ಕಂಚಲ ಕಂಚಲ ಎಂಚಲ ರೆಸಿಪಿ ಪಾಡ್ದೆ ನಿಕ್ಲೆ ಕೂಡ ರೆಸಿಪಿ ಬೋಡಿತನ ಪನ್ಲಿ ಪಾಡ್ಗ ಏನೋ ಖಜೂರ ಖಜೂರ ಕೊಡಲ್ಲ ಬೋಡ ಒಂಜೇ ದಿನ ರೇ ಖಜೂರ ಹ್ಮ್ ಸಾರ್ಮಿಗ್ ಖರ್ಜೂರ ಪಂಡ ಬಾರಿ ಇಷ್ಟ ಖರ್ಜೂರ ಬೋಡ ಸಾಫ್ಟ್ the ಖರ್ಜೂರ ಬಾರಿ ಇಷ್ಟ ಮಸ್ತ್ ತೀಪೆಲ್ಲ ಅದೇ ನಿಕ್ಲೆಗ್ ನಟ್ಸ್ ಪೌಡರ್ ಪೇರು ಪೂರ ಪಾಡ್ನಾಗ ಶುಗರ್ ಪಾಡೋಡೊಂದು ಲೆಜ್ಜಿ ಇಂಚ ಡೇಟ್ಸ್ ಡೈಲಿ ಅತ್ತು ಡೇಟ್ಸ್ ಪಾಡ್ನು ಒಂಜಿ ವೀಕ್ಲಿ ರಡ್ ಸತಿ ಪಾಡ್ದು ಕೊರಿಯಡ್ ಯಾವು ಸ್ವೀಟ್ ಆಪುಂಡು ಐಕೋಸ್ಕರ ಪಂಡ ರಾಕ್ ಶುಗರ್ ಎರೆಗ್ ಇಷ್ಟ ಇಜ್ಜಿ ಅಕ್ಲೆಗ್ ಮಾತ್ರ ಪನ್ಪುನಿ ಯಾನ್ ಬಾಕಿ ತಕುಲು ನಾರ್ಮಲ್ ರಡ್ಡ್ ದಿನ ಎಲ್ಲ ಇಂಚ ಡೇಟ್ಸ್ನ ಕೊರೊಲಿ ಐಟ್ ಪಾಡ್ದು ಇಂಚ ತಿಂಡ್ರಲ್ಲ ಕೊರೊಲಿ ನೇರಡ್ ಪಾಡ್ದು ಕೊರಿಯಡ್ ಬೊಕ್ಕಲ ಎಡ್ಡೆ ಅದೇ ಅಮ್ಮ ಅಂಚ ಇಂಗಲ ಸಾಂಬಾಬು ಕಲಿತುಲೆ ಅಂದೆ ಇಂಚ ಬೋಡ ಅಂಚ ಡೈಲಿ ಸಾನ್ವೆಂಜ್ ಒಂಜಿ ತಿನ್ಪೇರಿ ಇಂಚೆನೆ ಖರ್ಜೂರ ಇಷ್ಟ ರೇ ಗತೆ ಇಷ್ಟನೇ ರೇಗ್ ಖರ್ಜೂರ ಇಷ್ಟನೇ ಏತ್ ಇಷ್ಟ ಈತ್ ನಾನು ಬಿಸಿ ಉಲ್ಲೆ ಖರ್ಜೂರ ತಿನ್ಪಿ ಒಂದು ಬೋಡ ಒಂದು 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 ಬೋಡ ಹಾ ಪುರಾ ಪುಜಿರೆ ಗತೆ ಅಮ್ಮನ ಕಂಚಲ ಕಜಿಪು ರೆಡಿ ಆತನ ಮುಲ್ ತಗೊಂಡುಪ್ಪಾರು ಮಸ್ತ್ ಟೇಸ್ಟಿ ಆಪುಂಡು ಕಂಚಲದ ಕಜಿಪು ಸೊ ತಿನ್ನಂದಕುಲ್ಲ ತಿನ್ಪಾರು ಇವನ್ ಯಾನೇ ತಿನ್ನೊಂತು ಯಾನ್ಲ ತಿನ್ನೊಂದುಲ್ಲೆತ್ತೆ ಆತು ಶೋಕ ಆಪುಂಡು. ಸೊ ನಮ್ಮನೆ ಸಾಂಬಾರ್ ಪೌಡ್ರ್ ಪಾಡ್ದು ಮಲ್ಪು ನಮ್ಮ ಮತ್ತೆ ಬೆಲ್ಲ ಪೂರ ಒಂಚೂರು ಪಾಡುವೆ ರಾತ್ರಿ ಬೊಕ್ಕ ಆರು ಇತ್ತೆ ನಮ್ಮ ಮಲ್ಪುನೆ ಸಾಂಬಾರ್ ಪೌಡರ್ ಯೂಸ್ ಮಂತದೆ ಒಂದು ಕಂಚಲದ ರೆಸಿಪಿ ಆವಡ್ ಬಾಕಿದ ಹೂವೇ ಒಂಜಿ ತರಕಾರಿ ಆವಡ್ ಪೂರ ಒಂಜಿ ಪೌಡರ್ ಇತ್ತಂಡ ಮಸ್ತ್ ಸುಲಭ ಈಸಿ ಆಪುಂಡು ಎಂಕ್ಲೆಗ್ಲ ಇವನ್ ಎಂಕುಲ್ಲ ಅಲ್ಪ ಮಲ್ಪನೆಟ್ಟೆ ಒಂತೆ ದೆತ್ತದ ಮಲ್ಪು ಅಂಚ. ಸೊ ತುಲೆ ಒಂದು ಕಂಚಲದ ರೆಸಿಪಿ ಐಟ್ಲ ಕಂಚಲದ ರೆಸಿಪಿ ಲಾಪ ಕನ್ನಡ ಚಾನಲ್ದ ಬೇಲೆನ್ ಪೂರ ಮುಗಿತದ ಬತ್ತೇನ್ ವಿಡಿಯೋಸ್ ಪೂರ ಆಂಡ್ ನಾನಿತ್ತೆ ಕೆಲವು ಪೂರ ಬೇಲೆ ಉಂಡು ಇತ್ತೆ ಸಾನ್ವಿನ್ಲ ಜಪಡಾದ ಆಂಡ್ ಯಾನ್ ಆರ್ ಜಪ್ಪಂದೇಜಿ ನಂಗೆ ಓ ಬೇಲೆಲ್ಲ ಮಲ್ಪರ ಬಿಟ್ಟು ಪೂಜೆ ಐಕೋಸ್ಕರ ಸಾನ್ವಿನ ಒಂಜಿ ರಪ್ಪ ಜಪ್ಪಾದ ನಾನಿತ್ತೆ ಮೀನುಂಡು ಮೀನೊಂಜಿ ರಪ್ಪ ರಪ್ಪ ಫ್ರೈ ಮನ್ಪೊಡಾತೆ ಸಾರು ಆತಂಡ್ ತಗ ಸಾನ್ವಿನ್ ನಿಕ್ಲೆಗಿತ್ತೆ ಅಂತ ತೋಜಾವೆ ಜೈದಿನ ಗ್ಯಾಸ್ ತುಲೆ ಸಾನ್ ಬಾಬಾ ಒಂಜಿ ಡೋಲನ್ ಬರ್ತದೆ ಜೈದೆ ತುಲೆ ಕೊರತೊಂದು ಮುಲ್ತಲೆ ನಂಗುಂಡು ಈ ನಂಗನ್ ಫ್ರೈ ಮನ್ಪೊಡು ಮಸಾಲ ಪೂರ ಪಾಡ್ದು ಒಡ್ನೆಕ್ ವಾಶ್ ಪೂರ ಮಲ್ತಾತನು ಕಟ್ ಪೂರ ಮಲ್ತಾತನು ನೆನತೆ ಸಾನೆ ಲಕ್ಕೊಡ್ದು ಮಿತ್ತ ರೆಡಿ ಮನ್ಪೊಡು ನಮ್ಮ ಯಾನ್ ಸಾನ್ವಿ ರಾಜರ್ ಒಂಜಿ ದಿನ ಲೈವ್ ಬರೋಡೊಂದು ಉಲ್ಲ ಗೈಸ್ ನಿಕ್ಲೆ ಪನ್ಲೆ ಏಪ ನಿಕುಲು ಪೂರ ಫ್ರೀ ಉಪ್ಪಾರು ಸೊ ವಾ ಟೈಮ್ ಲೈವ್ ಬತ್ತನ ನಿಕ್ಲೆಗ್ ಈಸಿ ಆಪುಂಡು ಪಂದ್ ಎಂಕೊಂಜಿ ಇನಿತ ವಿಡಿಯೋದ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅವೇ ನಿಕಡ್ಲ ಮತ್ತ ಕೇಂದ್ ನಿಕ್ಲೆಗ್ ಏಪ ಟೈಮ್ ಅಡ್ಜಸ್ಟ್ ಆಪುಂತುಲೆ ಅದಾಗ ನಮ್ಮ ಲೈವ್ ಬರ್ಪಿನೆಟ್ ಉಲ್ಲ. So comment box ಪಾಡ್ಲೆ ಸಾನ್ವಿಡ ಪಾತೆರೊಡೊಂದಿತ್ತಂಡ ಸಾನ್ವಿ ಇತ್ತೆ ಒಂತೆ ಕಲ್ತದೇರು ಪಾತೆರ ಮಸ್ತ್ ಕಲ್ತದೇರು. ಸೊ ಆರ್ಡ ಪಾತೆರ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ನಂಗೆ ರೆಡಿ ಅಂಟುಲೆ ಫ್ರೆಶ್ ನಂಗೆ ಮಸ್ತ್ ಶೋಕ್ಲುಂಡು ಕೊಡೆ ಒಂತೆ ಮಲ್ತಿತ್ತೆ ರಾತ್ರಿ ಅಂಚ ಒಂತೆ ದೀದಿತ್ತೆ ಇನ್ನು ಸಾರು ಮನ್ಪೊಡು ಬಂದೆ ಬಟ್ ಸಾರು ಮನ್ಪರೆ ಆಯ್ಜಿ. ಸೊ ತರಕಾರಿ ಮಲ್ತ ಅದಕ್ಕೋಸ್ಕರ ಕೂಡ ಫ್ರೈಕೆ ಪಾಡ್ದೀನಿ ಒಂದೆತ್ತ ನಾನು ಅರ್ಧ ಗಂಟೆ ದೀದು ಫ್ರೈ ಮನ್ಪುಗ. ಇತ್ತೆ ಒಂಚೂರು ಪೋಸ್ಟಿಗೆ ಬಿದ್ದಡಿಗೆ ಗೈಸ ಎಂಗಲ ಸಾನ್ ಬಾಬಾ ತುಲು ಡೈಲಿ ಪೋಸ ತಂಗಿ ಪಾಡೋಡ್ಗೆ ಡೈಲಿ ಒಡೆ ಪೋಪುನ್ ನಮ್ಮ ಪೋಷ ತಂಗಿ ಪಾಡ್ರೆ ಶಾನು ಜಾರ್ ಬಂಡಿ ಪೋರೆ ತಂಗಿ ಪಾಡ್ದಿನ ಒಂದು ಆ್ಯಕ್ಚುಲಿ ಒಂಜಿ ವರ್ಷದ ಡ್ರೆಸ್ ಮುಂತಲೆ ಜಿಪ್ ಆಡ್ದು ಇಜ್ಜಿ ದಾಲೆಜ್ಜಿ ಪೂರಲ್ಲ ಗೊತ್ತಾಗ್ಬಿಡಿತ್ತಂಗಲ್ಲ ತಿರುಗ್ಲಿಗೆ ತಿರುಗ್ಲಿಗೆ ಶೀ ಅಂದು ಏ ಇಜ್ಜಿಯೋ ಚೆಕ್ ಆ ಪಾಪಡ ಪನ್ನೆ ಪೋಲೆ ಪಪ್ಪನ ಬೀಲ ಆಕ್ಚುಲಿ ಗೋಡ್ರೇಜ್ ಓಪನ್ ಮನ್ಪುನಾಗ ಪೂರ ಡ್ರೆಸ್ ಹ್ಯಾಂಗ್ ಮಂತುಪುನ ತೂಪೋಲು ಅವು ಪಾಡ್ಲೆ ಉಂದು ಪಾಡ್ಲೆ ಪೂರ ಎಲ್ಲ ಪನ್ಪೋಲು ಡೈಲಿ ಅರ್ಧೋಚ ಅರ್ಧಂಡ ಪೂರ ಐತೆ ಶೈನಿಂಗ್ ಪೂರ ಪೋಪುಂಡು ಐಕೋಸ್ಕರ ಓ ಎಲ್ಲಿ ಇಲ್ಲಿ ಹಂಗೆ ಉಂಡು ಲೆವೆನ್ ಪಾಡ್ನಿ ಯಾನ್ ಇತ್ತೆ ಕಣ್ಣು ತಪ್ಪದ ಪೋಡು ಎಂಚಾಂಡಲ ವಾದ್ಯ ಉಪ್ಪುಂಡು ಮಸ್ತ್ ಎಂಚ ತಪ್ಪವನೇ ಮಲ್ಲ ಸಮಸ್ಯೆ ಕಿಡ ಬತ್ತೇರು ಸಾನು ಕಿಡ ಬತ್ತೇರು ಎಂಗಲ ಕಿನ್ನಿ ಗುಟ್ಟಿ ತಿರ್ಗ್ಲಿಗೆ ತಿರ್ಗ್ಲೆ wow super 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 guys finally Saanvi clean ಬುಡ್ನೆ ಇಜ್ಜಿ ಅಲ್ಲ ಅಮ್ಮೇರು ನೀರು ಕರ ಇಲಕ ಕರಾಯರು ಅತ್ತೆ ಲತಮ್ಮ ಪೋಯಿ ಬಂಡೇರು ಅತ್ತೆ ಶಾನ ಜಾರ್ ಬಂಡಿಗ ಟೊಪ್ಪಿ ಪುರ ಪಾಡೊಂದು ಈ ದೊಂಬುಗು ತುಲೆ ಗಂಟೆ ಹತ್ತೊಂಜಾಯಿನ ಹತ್ರ ಜಾರ್ ಬಂಡಿ ಗೆರೆಗ್ ಜಾರ್ ಬಂಡಿ. ಒಡಿ ಜಾರ್ ಬಂಡಿ. ಹಾ ಬಾವು ಜಾರ್ ಬಂಡಿ ಪೋಯಿ ಅವೇ. ದಾದೆ ದಾದೆ ಹಾ ಪನ್ನೆ ಆಂಟಿ ನಕ್ಲೆ ಬಾಯ್ ಪನ್ನೆ ಬಾಯ್. ಏ ಬರ್ಪಾರೆ ready guys. Post ಬತ್ತಂತೆ server ಇಜ್ಜಿ ಬನ್ನೊಂದುಲ್ಲೇರು ಜದಂತೆ ಲೇಟ್ ಆಗ ಬನ್ನೊಂದುಲ್ಲೇರು. ಎಂಗಲ ಸಾನ್ ಬಂತು ಬಲ್ತೊಂದುಲ್ಲೇರು. ಉಲಾಯಿಪಿದೆ ಉಲಾಯಿಪಿದೆ ಏನು ಅಲ್ಲಿ ಪೂರ್ಣಿ ಇರೇ ಪೂರ್ಣಿ ನಮ್ಮ ರಂಗೋಲಿ ಬಿಡುಕ ಬಿಡ್ಪಾಗ ನಮ್ಮ ನೆಟ್ ರಂಗೋಲಿ ಬಿಡ್ಪಾಗ. ಏ ಕುಡ ಅಲ್ಲೇ ತಿರು ಕುಡ್ಡ ಬಲ್ಲಿಪುನು ಒಡ್ಡೆ ಬಲ್ಲಿಪುನು ಸಾನು ಬರ್ಪೈತೆ ಕೊಂಗೆ ಹಿಂಸೆನೆ ಗೈಸ್. ಬಲ್ತೊಂದುಲ್ಲು ಹೆಂಗೆ ಸಾಕಾಣ ಇಂಚಿ ಬಲ್ತು ಬರ್ತದೆ ಕೊಡ್ಬತ್ತಿ ಹೇಗಿತ್ತೆ. ರಡ್ಡು ಬಿಡ್ಪೇರು ತೊಲಿ ತಕೊಂಡು ರಡ್ಡು ಬಿಡ್ಪೇರು ತಕೊಂಡು ತೊಲಿ. ಹ್ಞೂ ಕುಡ ಬಿಡಿ ಅನ್ಬಂಬ ಮೂಲ ಜಾರ್ ಬಂಡಿಗೆ ಎಂದು ಒಂದು ತಿರ್ತುಂಡತೆ. ಸೊ ಜಾರ್ ಬಂಡಿ ಅಂಗಿಡ್ ಪೂರ ಶಿಷ್ಯ ಆಪುಂಡಿತ್ತೆ ತುಲೆ ಮೇಡ ಆಪುಜಿ ರೇಗ್ ಜಾರರೆ ಆಪುಜಿಯಾ ಸಣ್ಣ ಆಪುಜಿ. ಓ ಪಾರ್ಸಲ್ ಕೊಡ್ದು ಬರ್ಪಾರಾ? ಆ ಬಾವು ಕೊಡ್ದು ಬಲಿ. ಪೋಸ್ಟ್ ಪೂರ ಪೋತ್ ಬತ್ತ ಗೈಸ್. ಎಂಗಲ ಸಾನ್ ಬಾಬದ ಕಣ್ಣಿಡ್ತುಲೆ ನೀರು ಅವಲೆ ಕುಲ್ಲುಗಾಗೆ ಪೋಸ್ಟ್ ಡೇ ಕುಲ್ಲುಗಾಗೆ ಪೋಸ್ಟ್ ಡೇ ಕುಲ್ಲುಗಾನಾ ಲೈಕ್ ಇದ ಬುಲಿಪು ನೀರು ಇಲ್ಲ ಬರ್ರೆ ಬಲ್ಲಿ ಎಂಕ್ಲೆಗ್ ಅದೇ ಇಲ್ಲ ಬರ್ರೆ ಬಲ್ಯ. She ಶಿಶಿ ಗರ್ಲ್ ಶಿಶಿ ಗರ್ಲ್ ಅದೇರು ಆಕಿತ ಕೈಟ್ ಒಂಜಿ ಬೆಲ್ಲ ಕೊಡ್ದು ಕುಲ್ಲಾದಿನಿ. ಅದೇ ಸಣ್ಣ ಕಣ್ಣೆಡು ಪೂರ ನೀರು ಬೈದಂತುಲಿ. అయితే ನೀ ಬೋಡಾ ನೀ ಬೋಡಾ. ಅರೆಗ್ ಜಾರ್ ಬಂಡಿದಡೆ ಪೋರಿತ್ತಂಡು ಅಂಚದವು ಪೋರೆ ಆಯ್ಜತೆ ಐಕ್ ಬುಲಿಪುನು ಬಯ್ಯ ಪೋಯಿನಮ್ಮ ಇತ್ತೆ ದೊಮ್ಮುಂಡತೆ ಬಯ್ಯ ಪೋಯ. ಆ ವಾವ್ ಇತ್ತೆ ಪೋಯ್ ಇತ್ತೆ ಪಾಪ ಪಾಪ ಕನತ್ತೆರ ಹತ್ತರ ಅಂದ್ ಪಾಪ ಹತ್ತರ. ಏ ಹಾಂದ ಪೋಕ್ರಿ ಸಾನ್ವಿ ಕೊಕ್ಕ ಉಂಡು ಮಗ ಕೊಕ್ಕ ಕೊಕ್ಕ ಇರ್ಲ ಚುಲಿ ದೆಪ್ಲೆ ಬಲಿ ಚುಲಿ ದೆಪ್ಲೆ ಅಜ್ಜನೊಟ್ಟಿಗೆ ಅಜ್ಜ ತುಲೆಂಚಿ ದೆಪ್ಪು ಇರ್ತದೆ ದೆಪ್ಲೆ ದೆಪ್ಲೆಯಾ ಬಾಬಾ ಗೊತ್ತು ನಿಜ ಗೈಸುಲೆ ಮಾಮ ತುಯಿ ಪುರ ದೆತ್ತೇರ್ನೆತ್ತ ಸಾನೆ ಪತ್ತೊನ್ಲೆ ಬಂಡ ಪತ್ತೊನ್ನೆ ಜೇರಾರು ಸಾನ್ ಪತ್ತೊನ್ನೆ ಸಾನು ಪತ್ತೊನ್ನೆ ಹಾಂ ತುಲಿ ಕೊಕ್ಕೊಂಡಲಿ ಮುಲು ಕೊಕ್ಕ ಕೊಕ್ಕ ನೇಲುಂಡು. ಹ್ಞೂ ಬಡ್ಚಾ ದೈ ಬಾಡಿ ಅಂಚ ಬಡ್ಚೆ ಅಂಚ ಬಡ್ಚೆ ಕಜಿಪ್ ಮಂತ್ ಕೊರಡೆ ಕಜಿಪ್ ಮಂತ್ ಕೊರ್ಕ ನೀರಿಗೆ ಇಂಜ ರಂಗೋಲಿ ಬಿಡ್ಬೋನಾ? ಓ ರಂಗೋಲಿ ಹ್ಞೂ ಓ ರಂಗೋಲಿ ಪದ್ದೇಂಚ ಡೋಲ್ ಬಜೆ ಡೋಲ್ ಬಾಜೆ ಡೋಲ್ ಬಾಜೆ. ಹಾ ಬಕ್ಕ ಬಕ್ಕ ದಾದೆ. ಹಾ ಬಾಲ್ ಬಾಲ್ ಅಂದ್ ಅಂಚ ದಕ್ಕುನ್ ಅಂಚ ದಕ್ಕರ ಅಂದ್ ಶಾನು ಅಂಚ ದಕ್ಕಲೆ ಅಂಚ ದಕ್ಕಲೆ ಅಂಚ ದಕ್ಕಲೆ ಅಂಚ ದಕ್ಕಲೆ ಅಜ್ಜ ತುಲಿ ಬಡವ ನೀರು. ಇತ್ತೆ ನಿಕ್ಲೆಗ್ಯಾನ ನಮ್ಮ ಮಲ್ಪುನ moms kitchen powder use ಮಂತದ chicken ಸುಕ್ಕ ಎಂಚ ಈಸಿ ಆದ ಮಲ್ಪುಲಿ ಪಂದ್ಯಾನ ಇತ್ತೆ ಪನ್ಪೆ. ಸೊ ಆಲ್ರೆಡಿ ನೀರುಳ್ಳಿದ ಒಗ್ಗರಣೆ ಪೂರ ದೀದಾತನೆ ಇತ್ತೆ ಚಿಕನ್ ಪಾಡೊಂದುಲ್ಲ ಇರ್ತುಲೆ ಆಯ್ತ ಮಿತ್ತು ಉಪ್ಪು ಅಂಚೆನೆ ಲಿಂಬೆ ಪುಳಿತ ರಸ ಒಂಜಿ ಅರ್ಧ ಲಿಂಬೆ ಪುಳಿ ಒಂದಿತ್ತೆ 1.5 ಕೆಜಿದ ಕೋರಿ ನಮ್ಮ ಮೂಲು ಮಲ್ತೊಂದುಲ್ಲ. ಅರ್ಧ ಲಿಂಬೆ ಪುಳಿ ನಿಕುಲು ಪೌಡ್ರ್ ಪಾಡಿ ಬೊಕ್ಕಲ ಪಾಡೊಲಿ ಅಂಚೆನೆ ಎರಡು ದುಂಬುಲ ಪಾಡೊಲಿ. ಸೊ ಮೂಲು ಇತ್ತೆ ನಮ್ಮ ಅವಳು 100 ಗ್ರಾಮ್ಸ್ ಪೌಡ್ರ್ ನಮ್ಮ ಪಾಡೊಂದುಲ್ಲೇರು ಐಟ್ ಅರ್ಧ ಮಾತ್ರ ಪಾಡೊಂದುಲ್ಲೇರ್ತದೆ. ಅರ್ಧ ಯಾ ಉಂಡು ಮಸ್ತ್ ಖಾರಲ ಉಂಡು ಪೌಡ್ರ್ ಅರ್ಧ ನಿಕ್ಲೆಗ್ ರಡ್ಡ್ ಸತಿ ಕಜಿಪುಗ್ ಬರ್ಪುಂಡು ಈ 100 ಗ್ರಾಮ್ಸ್ ದ ಒಂಜಿ ಪ್ಯಾಕೆಟ್. ಸೊ ತೂವೊಂದುಪ್ಪಾರ್ ತುಲಿತೆ ಉಂದೆನ್ ಲಾಯ್ಕ್ ಮಂತುದು ಪೂರ ಮಿಕ್ಸ್ ಮಂತೊನೊಡು ಮಿಕ್ಸ್ ಮಂತುದು ಒಂತೆ ಪೊರ್ತು ಕೊದ್ದೆರೆ ದಿಯೋಡು. ಅಂಚೆನೆ ಇತ್ತೆ ಅಮ್ಮ ಐಕ್ ಐತ ಮಿತ್ತ್ ಒಂಚೂರು ಲಿಂಬೆ ಪುಳಿತ ರಸ ಪಾಡೊಂದುಲ್ಲೆರ್. ಅಂಚೆನೆ ಒಂತೆ ಕೊಕೊನೆಟ್ ಮಂಜೊಲ್ ಪಾಡ್ದು ಫ್ರೈ ಮಂತುದು ಐತ ಮಿತ್ತ್ ಪಾಡ್ದು ಬುಡೊಡು. ಸೊ ಇಡೆಗ್ ಚಿಕನ್ ಸುಕ್ಕ ರೆಡಿ ಆಂಡ್.